ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆಲ್ಲ ಇನಿತ ವಿಡಿಯೋ ಕೊಡ್ಮಾನ್ ಶಾರದೆನ 36 ವರ್ಷದ ಶಾರದೋತ್ಸವದ ವಿಸರ್ಜನಾ ಮೆರವಣಿಗೆದ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ಇಷ್ಟ ಆನಂದ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ಮುಲ್ಪ ಮೆರವಣಿಗೆದ ತಯಾರಿ ಆವೊಂದುಂಡು. ಶಾರದೆಗೆ ಪೂಜೆ ಮಲ್ತದು ಪಿದೈ ಕಣಪೇರೆ ತೂಯರೆ ಮಸ್ತ್ ಖುಷಿ ಆಪುಂಡು. ದಾಯಪಂಡ ಮಸ್ತ್ ವರ್ಷದ ಬೊಕ್ಕ ಶಾರದೋತ್ಸವ ತಿಕ್ಕಿನಿ ಇಂಕ್ ಯಾನು ಮುಲ್ಪ ಮೆರವಣಿಗೆದ ಪೊರ್ಲುನು ತೂವೊಂದಿತ್ತಿಲಕ್ಕನೆ ನಿಕ್ಲೆಗ್ಲ ತೊಜ್ಪಾವನ ಒಂಜಿ ಎಲ್ಲೆ ಪ್ರಯತ್ನ ಸಪೋರ್ಟ್ ಮಲ್ಪ್ಲೆ. जय जय हनुमान जय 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 हनुमान
ಶಾಯಿ ಸಮರಾರಿ ಪಿಕನೆ ರಂಗ ಶಾಯಿ ಇಷ್ಟು ದಿನವೇ ಬೇತೆ ಬೇತೆ ನಮ್ಮ ಕೈಕಲ್ದ ಸಂಘ ಸಂಸ್ಥೆದು ಅಹರ್ನಿಶಿಯಾದ ಅದನ್ನ ಕೊಡುಗೆಯನ್ನು ಕೊಡ್ತದೆ ಅದ್ರ ಮಾತೆಲ್ಲ ಬಂದದ್ದು ಮೂಲು ಪ್ರಸಾದನ ಸ್ವೀಕಾರ ಮಾಡಿಕೊಡು ಪ್ರಥಮದವಾದ ಸರ್ಕಾರಿ ಪ್ರೌಢಶಾಲೆ ಮತ್ತು ಹಿರಿಯ ಪ್ರಾಥಮಿಕ ಶಾಲೆಯ ಸಿಬ್ಬಂದಿ ಸಮರ್ಪಣೆ ಮಾಡ್ತದಿಲ್ಲ ಅಂತೆಯೇ ನಮ್ಮ 4 ದಿನದ ಕಾರ್ಯಕ್ರಮದ ನಮ್ಮ ಮಾತ ನಮ್ಮ ಗ್ರಾಮದ ಕೈತಲ್ದ ಗ್ರಾಮದ ಬೇತೆ ಬೇತೆ ನಮ್ಮ ಮಲ್ಲ ಯುವಕರ ತಂಡ ಸಹಕಾರ ಮಂತೇರು ಅದ್ರ ಮಾತೆಲ್ಲ ಬರ್ತದೆ ಈ ಶಾರದಾ ಮಾತೆನ ಪ್ರಸಾದನ ಸ್ವೀಕಾರ ಮಲ್ಕೊಡು ಅಪ್ಪೆ ಶಾರದನ ಆಶೀರ್ವಾದ ಅಗ್ಲಿಗೆ ಏಪಲ ಇಪ್ಪಡ ಬಣ್ಣದ ನಂಟೊಂದಿಲ್ಲ ಅಂಚನೆ ಶ್ರೀ ಶಾರದಾ ಪೂಜಾ ಸೇವಾ ವೇದಿಕೆಯ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಾಡ್ತೋದಿಲ್ಲ. ಫ್ರೆಂಡ್ಸ್, ಈ ವಿಡಿಯೋದ ಕಡೆಯತ ಘಟ್ಟಕ್ಕೆ ಬೈದ ನಮ್ಮ ಇತ್ತ ಕೆಲವೇ ಕ್ಷಣ ಟು ಶಾರದಾ ಅಂಬೆನ ವಿಸರ್ಜನೆ ಹಾಕೊಂಡು ಈ ವಿಡಿಯೋನೇನು ಇಡೀನೇ ಎಂಡ್ ಮಲ್ಪುವೆ ನಾನೊಂಜಿ ವಿಡಿಯೋ ತಿಕ್ಕುವೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀರಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ.